ನಮಸ್ಕಾರ ಮಾತೆರೆಗ್ಲ ವಿಡ್ಸ್ ಕುಕಿಂಗ್ ನೇಲೆ ಸ್ವಾಗತ. ಯಾನಿನಿ ಉರ್ಪೆಲ್ಲರಿತ ಗಟ್ಟಿದ ರೆಸಿಪಿನ ಶೇರ್ ಮಂತೊಂದುಲ್ಲೆ ಒಂದು ನಮ್ಮೂಡು ಪೂರಗುಲ ಮಲ್ಪೆರ್ ಹೆಚ್ಚಾದ ಬೊಕ್ಕಲ ಯಾನ್ ರೆಸಿಪಿ ಶೇರ್ ಮಂತೊಂದುಲ್ಲೆ ಬಲೆ ತೂಕ ಇಂಚ ಮಲ್ಪೊಂದು ಬಂದು ಉರ್ಪೆಲ್ಲರಿತ ಗಟ್ಟಿ ಮಲ್ಪರೆಗೆ ಯಾನ್ ಮೂಲು ರಡ್ಡು ಬೌಲ್ದತ್ತು ಉರ್ಪೆಲ್ಲರಿದೆ ತೊಂದೆ ಒಂದಿನಿತ್ತ ನೆನೆತ್ ಪಾಡ್ಗ ಯಾನ್ ಮೂಲು ಬೆಚ್ಚ ನೀರು ಪಾಡ್ದು ನೆನೆತೊಂದುಲ್ಲೆ ಚಪ್ಪೆ ನೀರ್ಲ ಪಾಡ್ದು ನೆನೆಪೊಲಿ ಅಂಡ ಮಸ್ತ್ ಟೈಮ್ ತಗೊಂಡು ಒಂದಿನೈತೆ 2-3 ಗಂಟೆ ಅಂಡಲ್ಲ ನೆನೆವರೆ ದಿಕ್ಕ ಇತ್ತೆ ಯಾರಿ ಲಾಯ್ಕ್ ಬೊದುಲ್ದುಂಡು ಇತ್ತೆ ಒಂದೇನು ಲಾಯ್ಕ್ 4-5 ಸರ್ತಿ ದೆಕ್ಕದ ಗಿಪ್ಪುಗ ತುಲೆ ಯಾರಿ ಲಾಯ್ಕ್ ಕ್ಲೀನ್ ಆಡು ನೆಂತ ಮಿಕ್ಸಿ ಪಾಡು ಕಡೆಗ ನಮ್ಮ ಇಟ ಮಿಕ್ಸಿ ಜಾರ್ ಪಾಡೊಂದಿಲ್ಲ ಯಾರಿನ ಯಾನ್ ಒಂತೆಂತನೇ ಪಾಡ್ದು ಕಡೆ ಒಂದು ಉರ್ಪೆಲ್ಲರಿ ಕಡೆವರೆಗೆ ಆಪು ಜಂಚ ನೆಕ್ಕಿತ್ತೆ ಒಂತೆ ಉಪ್ಪು ಪಾಡ್ಗ ಬಕ್ಕೊಂದು ಚೂರು ನೀರು ಪಾಡ್ದು ಕಡೆ ಓಡು ದಪ್ಪ ಕಡೆ ಓಡು ಪೂರ ಬಂದ ಕಡೆದು ರೆಡಿ ಆಂಡು ಈತ್ ಗಟ್ಟಿ ಆವಡೊಂದು ನೀರಾಂಡ ಗಟ್ಟಿ ಪತ್ತಾರೆ ಬಂಗ ಹಾಕೊಂಡು ಮತ್ತೆ ಬಾರೆದೇರೇನ ಲಾಯ್ಕ್ ದೆಕ್ಕದು ಒಚ್ಚಿದು ಕಿಂಜ ಕಿಂಜ ಕಟ್ ಮಲ್ತದೀತ ಇಂಚ ನೆಕ್ಕಿತ್ತೆ ಬಂದ ಪಾಡ್ದು ನೀನು ತೆಳು ಪತ್ತಾಗ ಪೊಟ್ಟುಗಟ್ಟಿ ಮಲ್ಪರೆಗೆ ಏತು ತೆಳು ಆಂಡು ಆತ್ ಲಾಯ್ಕ್ ಹಾಪುಡು ಏತು ತೆಳು ಮಲ್ಪರೆ ಹಾಪುಡು ಆತ್ ತೆಳು ಮಲ್ಪುಗ ತಲೆ ಇಂಚ ಇತ್ತವನೇನು ಇಂಚ ರೋಲ್ ಮಲ್ಪುಗ ಪೊಟ್ಟುಗಟ್ಟಿಗೆ ಇಂಚ ರೋಲ್ ಮಲ್ತಂದನೇ ಶೋಕ್ ಹಾಕೊಂಡು ಇತ್ತೆ ಏನು ತಾರಾಯ್ದ ಗಟ್ಟಿ ಮಲ್ತಂದಿಲ್ಲ ಒಂದೇನು ಲಂಚನೆ ತೆಳು ಪತ್ತಾಗ ಇತ್ತೆ ನೆಕ್ ನಡುಕ್ ಇಂಚ ತಾರಾಯ್ ಪಾಡ್ದು ಸ್ಪ್ರೆಡ್ ಮಲ್ಪುಗ ಬೊಕ ಒಂದೇನು ಇಂಚ ಫೋಲ್ಡ್ ಮಲ್ಪುಗ ದಾಯ್ ಪಂಡ ತಾರಾಯ್ದ ಬೊಕ ಪೊಟ್ಟುಗಟ್ಟಿನ ಒಟ್ಟುಡು ನಮ್ಮ ಬೇರೆ ದೀಪ ಓ ಒಂದು ಗೊತ್ತಾಪು ನಮಗೆ ಪಕ್ಕ ಇಂಚ ಪೂರ ಗಟ್ಟಿಲ ಪತ್ತದಾಂಡು ತುಲೆ ಈ ತಾಂಡು ಗಟ್ಟಿ ಒಂದೇನಿತ್ತ ನಮ್ಮ ಬೇರೆ ದೀಕ ಯಾನ್ ತೊಂದುಡು ನೀರು ಸುರುಟೆ ಬೆಚ್ಚಾವ್ರಿದ್ದಿತ್ತೆ ಮತ್ತೆ ಪೂರ ಗಟ್ಟಿಂದ ನೆಟ್ಟು ದೀಕ ಸುರುಟೆ ಅಂತ ತಾರೇದ ಗಟ್ಟಿನ ತೀರ್ತಡ್ ಪಾಡೊಂದಿಲ್ಲ ಮಿತ್ತಡ್ ಪೂರ ಪೊಟ್ಟುಗಟ್ಟಿ ನಿಂಚ ದೀಕ ಇತನೆತ್ತ ಬಾಯಿ ಬಂದ್ ಮಲ್ತದ ಒಂದೇನೊಂಜಿ 30 ಮಿನಿಟ್ ಅಂಡಲ್ಲ ಗ್ಯಾಸರ್ ಬೇರ್ದಿ ಓಡಾಕೊಂಡು 30 ಮಿನಿಟ್ ಆಂಡು ಇತ್ತ ಗಟ್ಟಿನ ಚೆಕ್ ಮಲ್ಪುಗ ಒಂದು ಬೇತನ ಬಂದು ಗಟ್ಟಿ ಪೂರ ಬೇಯ್ದಲ್ಲ ಈ ಕಡೆ ಒಂದೇ ಪ್ಲೇಟ್ ಗಂಜಿಗೆ ತಂದಿಲ್ಲ ಯಾನು ಪೂರ ಗಟ್ಟಿಲ ಬೇಯ್ತದ ರೆಡಿ ಆಂಡು ತುಲೆ ಒಂದೇನಿತ್ತೇನು ಓಪನ್ ಮಾಡಿ ತೋಜವೆ ತುಲೆ ಪೊಟ್ಟು ಗಟ್ಟಿ ಎತ್ತ ತೆಳು ಆತಂಡು ಇಂಚ ತೆಳು ಅಂಡನೆ ಒಂದು ಟೇಸ್ಟ್ ಹಾಕೊಂಡು ತಿನ್ನರೆಗೆ ಇತ್ತೆ ಅಂತ ತಾರಾಯ್ದ ಗಟ್ಟಿನ ಓಪನ್ ಮಂತು ತೋಜವೆ ತುಲೆ ಗಟ್ಟಿ ಎತ್ತು ಸಾಫ್ಟ್ ಆತಂಡು ಒಂದೇನು ಚಾ ತೊಟ್ಟು ತಿನ್ನೋರೆಗ್ಲ ಬಾರಿ ಲಾಯ್ಕ್ ಹಾಕೊಂಡು ಇತ್ತೆ ಗಟ್ಟಿನ ಸರ್ವ್ ಮಲ್ಪುಗ ಗಟ್ಟಿ ದಟ್ಟು ಎಡ್ಡೆ ಕಾಂಬಿನೇಷನ್ ಮೀನ್ದ ಗಸಿ ಯಾನ್ ಮೂಲ್ ಬಂಗುಡೆದ ರಸ ಮಲ್ದೆ ಮೀನ್ದ ರಸ ಪುಳಿ ಖಾರ ಅದು ಕೊಡಕ್ಕೆ ನಾಂಡ ಗಟ್ಟಿ ದಟ್ಟು ತಿನ್ನೋರೆ ಭಾರಿ ಟೇಸ್ಟ್ ಹಾಕೊಂಡು ನಿಗುಲವರ ಟ್ರೈ ಮಲ್ ತೂಲೆವನೇನು ಬೊಕ ಇಷ್ಟ ಅಂಡ ಎಂಕ್ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ.